ಎಂಕಲ್ ಒವೇ ತರತ ವಿನೆಗರ್ ಆವಡು ಟೇಸ್ಟಿಂಗ್ ಪೌಡರ್ ಆವಡು ದಾಲ ಪಾಡ್ದು ಜಾ ಬೊಕ್ಕೊಂಜಿ ಸೀಕ್ರೆಟ್ ಉಂಡು ಅವ್ಯಾನ್ ಏನಂದು ಪನ್ಪೆ ಚೂರು ಮಸಾಲನು ಐಗೆ ಪಾಡು ಅದಾಗ ಅವು ಚುಯ್ಯ ನೋಡತೆ ಅದಾಗ ನಮಕ್ ಕ್ರಿಸ್ಪಿ ಆದ ಜ್ಯೂಸಿ ಆದ ಕಬಾಬ್ ಬರ್ಪುಂಡು ಲಾಯ್ಕ್ ಕೋಟಿಂಗ್ ಪೂರ ಲಾಯ್ಕ್ ಕುಲ್ದುಂಡು ಕ್ರಿಸ್ಪಿ ಆದ ಗರಿ ಗರಿ ಆದ ಬೈದುಂಡು ಚಿಕನ್ ಏತು ಜ್ಯೂಸಿ ಆದ ಬೆಚ್ಚೊಂಡು ಸಾಫ್ಟ್ ಆದ ಬೈದಂತುಲೆ ಐತೆ ಕಲರ್ ತುಲೆ ಮಸಾಲ ಅಡ್ಡೆ ಬಿಡ್ತುಂಡು ಮಾತೆರೆಗ್ಲ ಸೊಲ್ಮೇಲೆ ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಎನ್ನ ಮಗನ ಬರ್ತ್ಡೇ ಶ್ಲೋಕನ ಬರ್ತ್ಡೇ 10 ವರ್ಷದ ಅಂಚಾದ ಎಂಕುಲಿನಿ ಗ್ರೀನ್ ಕಬಾಬ್ ಅಂದ್ಲ ಪನೊಲಿ ಅತ್ತಡ ಪುದೀನ ಕಬಾಬ್ ಅಂದ್ಲ ಪನೊಲಿ 1 kg ದಾತ್ ಗ್ರೀನ್ ಕಬಾಬ್ ಪುದೀನ ಚಿಕನ್ ಕಬಾಬ್ ಮಲ್ಪೆರೆ ಪಿದಾಡ್ದೆ ಈ ಒಂಜಿ ರೆಸಿಪಿ ನಾನು ನಿಕ್ಲೆಗ್ಲ ತೋಜದ್ ಕೊರೆಗುಲ್ಲೆ ಬರೀ ಇತ್ತೆ ಮುಲ್ಪೆಯಾನ ಬಾಯ್ಲರ್ ಕೋರಿಗೆ ತೊಂದೆ ಕಬಾಬ್ ಪೂರ ನಮ್ಮ ಬಾಯ್ಲರ್ ಕೋರಿಡೆ ಮಲ್ಪ 1 kg ದಾತ್ ನಾರ್ಮಲ್ ಪೀಸ್ ನಿಗಲೆಗ್ ಕಬಾಬ್ ಪೀಸ್ ಬೋಡಣ ಕಬಾಬ್ ಪೀಸ್ ಮಲ್ಪೊಲಿ ಆಂಡ ನಮಕ್ ಮಸ್ತ್ ಮಲಮಲ ಪೀಸ್ ಎಡ್ಡೆ ಆಪು ಜಂಚದ್ಯಾನ ಕಿನ್ನ ಪೀಸ್ ಮಲ್ತದ 1 kg ದಾತ್ ಸ್ಕಿನ್ ಔಟ್ ಬಾಯ್ಲರ್ ಕೋರಿನ ಲಾಯ್ಕ್ ಮಲ್ತದ ದೆಕ್ಕದು ಐತ ನೀರಿನ ಪೂರ ಅರಿಯರಿಗೆ ಬೋಡಾದು ಇಂಚಿನೊಂದು ಜಾಲಿಗೆ ಪಾಡ್ದಿತ್ತೆ ನಿಕುಲ್ ಅಂಚೆನೆ 1 kg ಕೋರಿನ್ಗೆ ತೊನ್ನೆ ಒಂದು ನೆಟ್ ವೆಯ್ಟ್ 1 kg ಐಕ್ ಬೋಡದು ಒಂಜಾತ್ ಮಸಾಲ ಮಲ್ಪೆರುಂಡು ಒಂಜಾತ್ ಸಾಮಾನು ಗೆತ್ತೊಂದೆ ಏನು ಮುಲ್ಪ ಏನ ಪೂರ ಗೆತ್ತೊಂದೆ ಪಂದು ತೋಜದು ಕೊರ್ಪೆ ಚಿಕನ್ ಪುದೀನ ಕಬಾಬ್ಗೆ ನಮಕ್ ಮೇಯ್ನ್ ಅದು ಬೋಡುಪು ನಾವು ಪುದೀನ ಅಂಚದು ಒಂಜಿ ತಟ್ಟೆದಾತು ಇಂಚಿನ ತಟ್ಟೆಡು ಒಂಜಿ ಫುಲ್ ತಟ್ಟೆ ಪುದೀನ ಗೆತ್ತೊಂದೆ ಆಡ್ಬಕ್ಕ ಅವೇ ಒಂದೇಟು ಅರ್ಧ ತಟ್ಟೆದಾತು ಕೊತ್ತಂಬರಿ ಸೊಪ್ಪು ಗೆತ್ತೊಂದೆ ಆಡ್ಬಕ್ಕ ಒಂದು ಪಾಲಕ್ ಕಲರ್ಗೆ ಬೋಡದು ಒಂಜಿ ಐನಾಜಿ ಇರೆ ಪಾಲಕ್ ಯಾವುದು ನಮ್ಮದಲ್ಲ ಕಲರ್ ಪಾಡು ಅಂಚದು ಒಂದು ಪಾಲಕ್ ಪಾಡು ನೆಡ್ದವರ ನಮಕ್ ಎಡ್ಡೆ ಕಲರ್ ಬರ್ಪುಂಡು ಆಡ್ಬೇಕೊಂದು ಖಾರ ಉಂಡು ಮುಂಚಿ ಅಂಚದ ಏನೊಂಜಿ 10 ಕಾಯಿ ಮುಂಚಿಗೆ ತೊಂದೆ ಖಾರದ ಈಗಲೇ ಖಾರ ಕಮ್ಮಿ ಇತ್ತು ಮತ್ತೆ ಜಾಸ್ತಿ ಕಾಯಿ ಮುಂಚಿಗೆ ತೊನ್ನಲಿ ಬೊಕೊಂಜಿ 10-20 ಎಸಳು ಬೆಳ್ಳುಳ್ಳಿಗೆ ತೊಂದೆ ಆಡ್ಬಕ್ಕ ಒಂಜಿ 1.5 ಇಂಚಿದಾತು ಏನು ಶುಂಠಿಗೆ ತೊಂದೆ ಬೊಕ್ಕ ಏನು 1 ಚಮಚದಾತು ಜೀರಿಗೆಗೆ ತೊಂದೆ 1 ಚಮಚದಾತು ಎಡ್ಡೆಮುಂಚಿಗೆ ತೊಂದೆ ಬೊಕೊಂಜಿ 2 ಚಮಚದಾತು ಕೊತ್ತಂಬರಿಗೆ ತೊಂದೆ ಇತ್ತೆ ಉಂದೇನು ಪೂರ ಏನು ಒಂತೆ ನೀರು ಪಾಡ್ದು ಬೊಕ್ಕ ಒಂಜಿ ತೆತ್ತಿ ಪಾಡಿದೆ ನಮ್ಮ ಒಂಜಿ ತೆತ್ತಿ ಒಂದು ಮಸಾಲ ಕಡೆವನಾಗ ಒಂಜಿ ತೆತ್ತಿ ಪಾಡುಡು ಆಡ್ಬಕ್ಕ ಕೂಡ ಮಿಕ್ಸ್ ಮಲ್ಪೆರೆಗ ಕುಡೊಂಜಿ ತೆತ್ತಿ ಟೋಟಲ್ 1 kgಗೆ 2 ತೆತ್ತಿ ಪಾಡ್ರಿಪ್ಪುಣು ಇತ್ತೆ ಏನು ಉಂದೇನು ಪೂರ ಏನು ಮಿಕ್ಸಿಡ್ ಸಣ್ಣ ಮಲ್ತು ಕನ್ಪೆ ಒಂದು ಬಾರಿ ಬೇಗ ಹಾಪುಂಡು ದಾಲ ಹೆಚ್ಚ ಪೊರ್ತಿಜ್ಜಿ ಇತ್ತೆ ನಮಗೆ ಎತ್ತೊಂದಿನ ಸಾಮಾನು ಪೂರ ಒಂಜಿ ಮಿಕ್ಸಿ ಪಾಡ್ದು ಲಾಯ್ಕ್ ಸಣ್ಣ ಮಲ್ಪೊಡು ಇತ್ತೆ ಅಂತೊಲಿ ಪುದೀನೆಗೆ ತೊಂದಿನ ಆಡೋಕೆ ಬೆಳ್ಳುಳ್ಳಿ ಚೂಲಿಗೆ ಪೋರ್ಚಿ ಬೆಳ್ಳುಳ್ಳಿದ ಬೊಕ್ಕ ಜೀರಿಗೆಗೆ ತೊಂದೆ ಅವೇನು ಅಂಚೆನೆ ಎಡೆಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಒಂದು ಪಾಲಕ್ಗೆ ತೊಂದೆ ಅವು ಆಡ್ಬಕ್ಕ ಒಂಜಿ ತೆತ್ತಿ ಪಾಡ್ದ ನಮ್ಮ ಕೆಲವರು ಅವು ತೆತ್ತಿದ ಮಂಜುಲ್ದ ಮಾತ್ರ ಪಾಡುವೆರು ಅವು ಬೊಲ್ದುದ ಪಾಡುಜರು ಅಂಡ ಯಾನ್ ಫುಲ್ ಪಾಡುವೆ ತೆತ್ತಿದ ಬೊಕ್ಕ ಒಂಜಿಗೆರೆ ಬೇಸೊಪ್ಪುಗೆ ತೊಲ್ಲವೆ ಯಾನ್ ಎಕ್ಕಡೆ ಪಂಡ್ರೆ ಮದ್ದತುಂಡು ಒಂಜಿಗೆರೆ ಬೇಸೊಪ್ಪು ಪಾಡ್ಗ ಅವು ಕಮ್ಮೆನ ಬರ್ಪುಡು ಬೊಕ್ಕ ಗೆತ್ತೊಂದಿನ ಕೊತ್ತಂಬರಿ ಪಾಡ್ಗ ಬೊಕ್ಕ ಶುಂಠಿ ಪಾಡ್ಗ ಮುಂದೆ ನೀತೇನು ಲಾಯ್ಕಡೆ ಸಣ್ಣ ಮಲ್ಪೊಡು ಒಂತೆ ನೀರು ಪಾಡ್ಲೆ ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಅವು ನೀರು ಹಾಪುಂಡು ಏನಕ್ಕೆ ಪಂಡ ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡು ಅತೇನ ಮಂಚ ನೀರು ಹಾಪುಂಡು ಈತ ಲಾಯ್ಕಡೆ ಸಣ್ಣ ಮಲ್ಪುಗ ಜೋಕುಲ್ನ ಪಿದಾಯ್ಡ್ ಕ್ರಿಕೆಟ್ ಅವನುಂಡು ಶ್ಲೋಕು ದೇವಸ್ಥಾನ ಪೋತೆ ಪಪ್ಪನೊಟ್ಟಿಗೂ ನೀರು ಕಮ್ಮಿ ಅಂತ ತೋಜಿನ ಚೂರು ನೀರು ಪಾಡ್ಲೆ ಎಜ್ಜಿ ನೀರು ಸರಿ ಉಂಟು ತುಲೆ ಯಾನ್ ನೀರು ಚೂರೇ ಪಾಡಿ ಒಂಜಿ 2 ಚಮಚದಾತ ನೀರು ಪಾಡಿಯೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಉಂಡದೆ ಅಂಚದ ಎಡ್ಡೆ ನೀರು ಆತನ್ ತುಲೆ ಅವು ಮಸಾಲ ನೀರ್ದ ಅವಶ್ಯಕತೆ ನೀಜಿ ಬೊಕ್ಕ ತೆತ್ತಿ ಪಾಡ್ದೈತೆ ಅಂಚದು ಬೊಕ್ಕ ಖಾರ ಒಂಚೂರು ತೂವನ್ನೆ ಖಾರ ನಿಗಲೆ ಕಮ್ಮಿ ಅಂತ ಅನಿಸಾಂಡ ಇತ್ತೆ ಪಂಡ ಕಾಯಿ ಮುಂಚೆ ಅವು ಪಂಡ್ರೆ ಅಪ್ಪುಜಿ ಹೊರವರ ಖಾರ ಒಪ್ಪುಂಡು ಹೊರವರ ಖಾರ ಒಪ್ಪುಜಿ ಬೊಕ್ಕ ಒಂದು ಕಬಾಬ್ದ ಒಂದು ವಿಶೇಷತೆ ಅದನ್ನು ಪಂಡ ನಮ್ಮ ಎತ್ತೇ ಕಾಯಿ ಮುಂಚೆ ಪಾಡಿಡಲ್ಲ ಅವು ಎಣ್ಣೆಡು ಫ್ರೈ ಅವನಾಗ ಖಾರ ಕಮ್ಮಿ ಆಪುಂಡೆ ಅಂಚೆ ಅದು ಖಾರ ಇತ್ತನಲ್ಲ ದಾಲ ಆಪುಜಿ ಅಂಚದು ಸ್ಯಾನ್ ಖಾರ ಏತುಂಡ ತೂಪೆ ಯಾವ ಖಾರ ಇತ್ತೆ ಒಂದು ಖಾರ ತುಯ್ಯ ಖಾರ ಉಂಡು ಆಂಡ ಒಂದು ನಿಗಲೇನ ಮಾಡ ಎಣ್ಣೆಡು ಫ್ರೈ ಅವನಾಗ ಅವು ಖಾರ ಅಡಿಗೆ ಸರಿ ಆಪುಂಡು ಇತ್ತೆ ಕೊಡುವಂಥ ಸಣ್ಣ ಮಲ್ಪುಗ ಇತ್ತೆ ಒಂಜಿ 5 ನಿಮಿಷ ಸಣ್ಣ ಮಲ್ದ ಇತ್ತೆ ಯಾವು ಈ ತಂಡ ಯಾವು ಸಣ್ಣ ಆತಂಡು
ಇಡೆ ಘಾಟುಂಡು ಕಮ್ಮೆನಲುಂಡು ಭಾರಿ ರುಚಿ ಆಪುಂಡು ತುಲೆ ಇದು ಸಣ್ಣ ಯಾವು ತುಲೆ ಸಣ್ಣ ಒಡೆಡ್ಡೆ ಇದು ನಮ್ಮ ಕೋರಿಗೆ ಮಿಕ್ಸ್ ಮಲ್ಪೆರುಂಡು ಇದು ತುಲೆ ಮಸಾಲ ರೆಡಿ ಆತಂಡು ಇಂಚಿಟ್ಟು ಕೋರಿಲ ಎಡ್ಡೆ ಕ್ಲೀನ್ ಆದ ನಮ್ಮ ನೀರು ಪೂರ ಒಡ್ಡುದು ದೀತ ಅಯ್ಯಬಕ್ಕ ನಮ್ಮ ಒಂಜಿ ಚಮಚದಾತು ಮಂಜೊಲ್ದ ಪೊಡಿ ಗೆತ್ತೋ ನೋಡು ಬೊಕ್ಕ ರುಚಿಗೆ ಏತು ಬೋಡು ಆತು ಉಪ್ಪುಲ ಗೆತ್ತೋ ನೋಡು ಅಡ್ಬಕ್ಕ ಯಾನ್ ಮುಲ್ಪತುಲೆ ಏನ ಗೆತ್ತೊಂದೆ ಅಂದು ಒಂಜಿ ಚಮಚದಾತು ಕಡ್ಲೆ ಹಿಟ್ಟು ಗೆತ್ತೊಂದೆ ಬೊಕ್ಕ 2 ಚಮಚದಾತು ಕಾರ್ನ್ಫ್ಲೋರ್ ಗೆತ್ತೊಂದೆ ಬೊಕ್ಕ ನಿಗಲಿಗೆ ಮೈದಾ ಮಿನಿ ಬೋಡಾಣ ನಿಗಲ್ ಪಾಡೋಲಿ ಇಜಿಡ ಹರಿತ ಪೊಡಿಲ ಒಂದು ಎತ್ತನ ಪಾಡೋಲಿ ಏನಕ್ಕೆ ಮಾಡಿ ಅವು ಕೋಟಿಂಗ್ ಲಾಯ್ಕ್ ಬರ್ಪುಡು ಅಂಚದು ಯಾನ್ ಮುಲ್ಪ ಖಾಲಿ 2 ಚಮಚದಾತು ಕಾರ್ನ್ಫ್ಲೋರ್ ಗೆತ್ತೊಂದೆ ಒಂಜಿ ಚಮಚದಾತು ಕಡ್ಲೆ ಹಿಟ್ಟು ಗೆತ್ತೊಂದೆ ಇದು ಒಂದೇನು ಪೂರ ನಮ್ಮ ಮಿಕ್ಸ್ ಮಲ್ಪೊಡು ತುಲೆ ಇದು ಕೋರಿನ ಪಾಡ್ಗ ನಮ್ಮ ಕೋರಿಡು ನೀರ್ದ ಪಸುಪ್ಪೆರೆ ಬಲ್ಲಿ ಆಡ್ಬಕ್ಕ ನಮಗೆ ತೊಂದಿನ ಅಂಚಿನ ಒಂದುಂಡದೆ ಕಡಲೆ ಹಿಟ್ಟು ಬೊಕ್ಕ ಕಾರ್ನ್ಫ್ಲೋರ್ ಅವೆಲ್ಲ ಪಾಡ್ಗ ಆಡ್ಬಕ್ಕ ಮಂಜೊಲ್ದ ಪೊಡಿ ಎಲ್ಲ ಪಾಡ್ಗ ಒಂಜಿ ಚಮಚದಾತಿ ಅವುಂಡು ಆಡ್ಬಕ್ಕ ಉಪ್ಪು ಒಂತೆ ರುಚಿಗೆ ಎತ್ತು ಬೋಡ ಆತಿ ಪಾಡ್ಗ ನಮ್ಮ ಇತ್ತೆ ಯಾನು ಒಂಜಿ 3/4 ಚಮಚದಾತು ಪಾಡುವೆ ಬಕ್ಕ ತೂಪ್ಯಾನು ರುಚಿಗೆ ಎತ್ತು ಬೋಡ ಆತು ಉಪ್ಪು ಪಾಡುವೆ ಆಡ್ಬಕ್ಕ ಗೆತ್ತೊಂದಿನ ಮಸಾಲ ಪಾಡ್ಗ ಎಕ್ಕಡೆನು ಒಂಜಿ ತೆತ್ತಿನ ಮಿಕ್ಸಿಡ್ ಮಸಾಲ ಮಲ್ಪನಾಗ ಗೆತ್ತೊಂದೆ ಇತ್ತೆ ಕುಡಂಜಿ ತೆತ್ತಿ ಪಾಡೊಂದುಲೆ 1 kg 2 ತೆತ್ತಿ ಟೋಟಲ್ ಅದು ಇದು ಕುಡಂಜಿ ತೆತ್ತಿನ ಪಾಡ್ಗ ನಮ್ಮ ತೆತ್ತಿ ಪಾಡ್ದು ಲಾಯ್ಕಡು ಮಿಕ್ಸ್ ಮಲ್ಪೊಡು ತುಲಿ ಮಸಾಲ ಸರಿಯಾಂಡು ಯಾನ್ ಅಂಗಡಿ ಪೋದು ಅರ್ಧ ಕಟ್ಟದಾತು ಒಂದು ಕೇಂದೆ ಏನೇ ಗೊತ್ತುಂಡೆ ಪುದೀನ ಕೇಂದೆ ಅರ್ಧ ಕಟ್ಟದಾತು ಪುದೀನ ಒಕ್ಕ ಒಂಜಿ 1/4 ಕಟ್ಟದಾತು ಕೊತ್ತಂಬರಿ ಸೊಪ್ಪುಗೆ ತೊಂದೆ ಹೆಂಗೆ ಸರಿ ಆತನು 1 kg ನಿಕುಲ್ ಅರ್ಧ ಕಟ್ಟದಾತೆ ಪುದೀನ ಒನ್ಗೆ ತೊನ್ನೆ ತೊಂದೇನು ಪೊರ್ಲು ಮಿಕ್ಸ್ ಮಲ್ಪೊಡು ಲಾಯ್ಕ್ ಮಿಕ್ಸ್ ಮಲ್ಪೊಡು ಪೂರ ಕೋರಿಗ್ಲವು ತಾಗೊಡು ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ತದು ಅಂತ ಉಪ್ಪು ತೂಡು ಉಪ್ಪು ಒಂಚು ಅಂಚಿಂಚಿ ಇತ್ತಣ್ಣ ನಿಗಲು ಸರಿ ಪಾಡೋನ್ಲೆ ಮತ್ತೆ ಉಪ್ಪು ತೂಕ ಮತ್ತು ಉಪ್ಪು ಬೋಡು ಏನು ಉಪ್ಪು ಪಾರ್ದು ಕರೆಕ್ಟ್ ಅದೊಟ್ಟು ದೀಪವನ್ನೇನು ಇದು ಉಪ್ಪು ಪೂರ ಸರಿ ಉಂಡು ಕೆಲವರು ಒಂದೇ ಕೇನ ಮಲ್ಪೇರು ಪಂಡ ವಿನೆಗರ್ ಪೂರ ವಿನೆಗರ್ ಪಾಡುವೆರು ಟೇಸ್ಟಿಂಗ್ ಪೌಡರ್ ಪಾಡುವೆರು ಏಕೆಲ್ಲ ಒವೇ ಥರದ ವಿನೆಗರ್ ಆವಡು ಟೇಸ್ಟಿಂಗ್ ಪೌಡರ್ ಆವಡು ದಾಲ ಪಾಡ್ದು ಜಾ ನಮ್ಮ ಬಕ್ಕ ತಿನ್ನಾಗ ಪೂರ ಕಬಾಬ್ ಬಕ್ಕ ನಮ್ಮ ಲಿಂಬು ಪುಂಟು ತಿಂಡವು ಭಾರಿ ಶೋಕ್ ಆಪುಂಡು ಇದು ಒಂದು ಏನು ಶಾಲೆಡ್ ಬರ್ತದೆ ರೆಸಿಪಿ ಶುರು ಮಾಡಿದೆ ಇತ್ತೆ ನಮ್ಮ ಒಂದೇನು ಒಂಜಿ ಜಾಸ್ತಿ ಪಂಡ ಒಂಜಿ ಗಂಟೆ ದೀವೋಡು ಏನಕ್ಕೆ ಪಂಡ ಅವು ಲಾಯ್ಕ್ ಮಸಾಲ ಪೂರ ಕೋರಿಗೆ ಒಯ್ಪೋಡು ಇತ್ತೆ ಎಂಕಲೆಗೆ ಮಸ್ತ್ ಪೊರ್ತು ಸಿಕ್ಕೊಂಡು ಇತ್ತೆ ಒಂದು 6 ಗಂಟೆ ಅಂಡು అయితే 6 ಗಂಟೆ ಮಂಡಿ ಎಂಕುಲೊಂದು ಕಬಾಬ್ ಮಲ್ಪನಗ ಒಂಜಿ ವರ್ಮ ಗಂಟೆ ಆಪುಂಡು 2 ಗಂಟೆ ಆಪುಂಡು ಒಣಸ್ತ ಪೊರ್ತುಗು ಮಲ್ಪುನು ಕಬಾಬ್ ಅದ ಮುಟ್ಟ ಲಾಯ್ಕ್ ಮಸಾಲ ಒಯ್ತುಪ್ಪುಂಡು ಇತ್ತೆ ಯಾನೊಂದೇನು ಮ್ಯಾರಿನೇಟ್ ಆವೆರೆಗ್ ದೀಪೆ ಫ್ರಿಜ್ ಇಡ್ಲ ದೀವೊಲಿ ಪಿದ ಇಡ್ಲ ದೀವೊಲಿ ನಿಗುಲು ಯಾನೊಂದೇನು ಫ್ರಿಜ್ ದೀಪೆ ಓಕೆ ಇತ್ತೆ ಕೋರಿನ ನಮ್ಮ ಮ್ಯಾರಿನೇಟ್ ಮಲ್ತದು ಒಂಜಿ 2 ಗಂಟೆ ಜಾಸ್ತಿ ಆತಂಡು ಇದು ಕೋರಿ ಎಡ್ಡೆ ಮಸಾಲ ಒಯ್ತುಪ್ಪುಡು ಯಾನು ಫ್ರಿಜ್ ಇರ್ದೀತೆ ತೂಕ ಬಲೆ ಇದು ತುಲೆ ಲಾಯ್ಕ್ ಮ್ಯಾರಿನೇಷನ್ ಆತಂಡು ಈಗಲೇ ಬೋಡಾಂಡ ಒಂದು ಮಸಾಲ ನೀರು ಮೀನಿ ಬುಡ್ದಿತ್ತಂಡ ಮತ್ತು ಕಾರ್ನ್ಫ್ಲೋರು ಇಜ್ಜಿಡ ಅರಿತ ಪೊಡಿ ಒಂತೆ ಪಾಡೋಲಿ ಎಂಕಲ್ ದಾಲ ಪಾಡು ಏನಕ್ಕೆ ಮಾಡಿ ಎಂಕಲ್ ತಾರದೆಣ್ಣೆ ಫ್ರೈ ಮಲ್ಪೋತೆ ಅಂಚದವು ದಾಲ ಮಸಾಲ ಬುಡ್ಪುಜಿ ಏನು ತಾರದೆಣ್ಣೆ ಫ್ರೈ ಮಲ್ಪೋನು ನಿಗಲಿಗೆ ಹೂವು ಅಟಿಲಿಗೆ ಎಣ್ಣೆ ಯೂಸ್ ಮಲ್ಪೋರ ಆ ಎಣ್ಣೆನೂ ಉಪಯೋಗ ಮಲ್ತದ್ದು ನಿಗಲು ಫ್ರೈ ಮಲ್ಪೋಲಿ ಇತ್ತೆ ಇನಿ ಪುಲ್ಲಿನ ಬರ್ತಡೆಗೆ ಪಂಡ ಶ್ಲೋಕನ ಬರ್ತಡೆಗೆ ಏನು ಅಮ್ಮ ಬೈದೇರು ಶ್ಲೋಕನ ದೊಡ್ಡ ಬೈದೇರು ಇತ್ತೆ ಕಬಾಬ್ ಆರೆ ಮಲ್ಪೇರು ಪೂರ ಕೇನೊಂದಿತ್ತಾರದೆ ಅಮ್ಮೋಲೇರು ಬಂದು ಇದೊಂತೆ ಬಣ್ಣಲೆ ಬೆಚ್ಚಾವಡು ಬೆಚ್ಚಾಯಿ ಕೈಕ್ ತಾರದೆಣ್ಣೆ ಪಾಡೋಡು ತಾರದೆಣ್ಣೆಲ್ಲ ಹಾಪುಡು ಊರ ಎಣ್ಣೆಲ್ಲ ಹಾಪುಡು ನಮ್ಮ ತಾರದೆಣ್ಣೆನೆ ಪಾಡುವ ಒಂದು ಬಣಲೆಲ್ಲ ಬೆಚ್ಚಾವಡು ಎಣ್ಣೆಲೆ ಬೆಚ್ಚಾವಡು ಅದಾಗ ನಮ್ಮ ಕಬಾಬ್ಲ ಆತೇ ಲಾಯ್ಕ್ ಕ್ರಿಸ್ಪಿ ಬರ್ಪುಡು ಬೊಕ್ಕೊಂಜಿ ಸೀಕ್ರೆಟ್ ಉಂಡು ಅವು ಯಾನು ಏನಂದು ಪನ್ಪೆ ಇತ್ತೊಂದು ಬಣಲೆ ಬೆಚ್ಚಾತಂಡು ಇತ್ತೆ ಬೆಚ್ಚಾಯಿ ಕೂಡಲೇ ಐಕ್ ತಾರದೆಣ್ಣೆ ಪಾಡೋಡು ನಮಗೊಂಜಿ ಕಬಾಬ್ ಮುರ್ಕು ನಾತಿ ಎಣ್ಣೆ ಬೋಡು ಆತು ಪಾಡೋಡು ಈ ಎಣ್ಣೆ ಕಮ್ಮಿಲಾವೇರೆ ಬಲ್ಲಿ ಇತ್ತೆ ಎಣ್ಣೆ ಪಾಡ್ದ ಇರ್ಬೇಕ ಗ್ಯಾಸನ್ನು ಫುಲ್ಲು ತುಟ್ದಿಲೆ ಅವು ಎಣ್ಣೆ ಲಾಯ್ಕ್ ಬೆಚ್ಚಾವಡು
ಇದು ಎಣ್ಣೆ ಬೆಚ್ಚಾತನದೆ ತುರೆ ಬೆಚ್ಚಾತನ ಅಂದು ಅಮ್ಮದು ಇಂಚೆ ಮಲ್ತದು ಚೂರು ಮಸಾಲನು ಐಗೆ ಪಾಡು ಅದಾಗ ಅವು ಚುಯ್ಯ ನೋಡತೆ ಎಣ್ಣೆ ಬೆಚ್ಚಾತನಂದು ಲೆಕ್ಕ ಅದಾಗ ಇದು ಎಣ್ಣೆಲ್ಲ ಆಗಿ ಬೆಚ್ಚಾತಂಡ ಬೆಚ್ಚಾಯಿ ಕೂಡಲೇ ನಮ್ಮ ಮಸಾಲ ಪುರ ತಾಗದಿನ ಕೋರಿನ ಐಕೆ ಪಾಡೋಡು ಬಣ್ಣ ಬಣ್ಣ ಅವು ನಮ್ಮ ಕಾರ್ನ್ಫ್ಲೋರು ಕಡ್ಲೆಟ್ಟು ಪುರ ಪಾಡ್ದತೆ ಕೆಲವರು ಮೈದಾಲ ಪುರ ಪಾಡುವೆರು ಅಂಚದವು ದಾಲ್ ಆಪುಜಿ ಮಸಾಲ ದಾಲ್ ಆಪುಜಿ ಪಾಡ್ದು ಒಂದು ಕೋರಿನ ಎಣ್ಣೆ ಪಾಡ್ದು ಒಂಜಿ ನಿಮಿಷ ಅವೇನು ಮುಟ್ರೆ ಪೋರೆ ಬಲ್ಲೆ ತೂ ಒಂಜಿ ಮುಕ್ಕಾಲು ವಾಸಿದಿದ್ದು ಅವೇನು ಫ್ರೈ ಮಲ್ಪೋಡು ಇದು ತೂ ಒಂಜಿ ಮುಕ್ಕಾಲು ವಾಸಿದೀಕ ನಮ್ಮ ತುಲೆ ಮುಕ್ಕಾಲು ವಾಸಿದಿದ್ದು ಲಾಯ್ಕ್ ಫ್ರೈ ಆವಡು ಇದು ಒಂಜಿ ನಿಮಿಷ ಆಯ್ಬೊಕ್ಕ ನಮ್ಮ ಏನು ಹಾಕ್ಬೋಡು ಒಂಚೂರು ಅಡೆಗೆ ಇಂಚೆ ಮಿಕ್ಸ್ ಮಲ್ಪೋಡು ಮಿಕ್ಸ್ ಮಲ್ತದ್ದು ಅವು ಒಂಜಿ 80% ದಾತು ಬೇಯೋಡು ಬಣ್ಣ ಮಸ್ತ್ ಫುಲ್ ಬೇಯರೆ ಬಲ್ಲಿ ಒಂತೆ ಹಾಫ್ ಬಾಯ್ಲ್ ಅಂತ ಬಂದ್ಪತ್ತೆ ನಮ್ಮ ಹಾಫ್ ಬಾಯ್ಲ್ ಆವಡು ಆಡ್ಬೇಕ ಹೊರ ಗೆಪ್ಪೋಡು ನಮ್ಮ ಅವನೇನು ಕೋರಿನ ಗೆಪ್ಪೋಡು ಎಣ್ಣೆರ್ದು ಬೊಕ್ಕ ಕುಡೋರ ಪಾರ್ದು ಬೊಕ್ಕ ಅವರಿಗೆ 20% ಬೇಯ್ಪೋಡು ನಮ್ಮ ಅದಾಗ ನಮಕ್ ಕ್ರಿಸ್ಪಿ ಆದ ಜ್ಯೂಸಿ ಆದ ಕಬಾಬ್ ಬರ್ಪುಡು ಇಸ ಒಂತೆ ಬೇಯೋಡು ಬೇಯ್ತಿ ಬೊಕ್ಕ ಗೆಪ್ಪುಗ ನಮ್ಮ ಅವೇನು ಇದು ತುಲೆ ಹಾಫ್ ಬಾಯ್ಲ್ ಆತಂಡು ಹಾಫ್ ಬಾಯ್ಲ್ ಆಗಿ ಕೂಡಲೇ ನಮ್ಮ ಏನು ಅಲ್ಪೋಡು ಒಂದೇನು ಗೆತ್ತದು ಓಡೊಂಜಿ ಬಾಜನುಗು ಪಾಡ್ಬಿಡು ಕಮ್ಮೆನ ಬರೋದೊಂದು ಲಾಯ್ಕ್ ಇತ್ತೇನೆ ಆಡ್ಬಕ್ಕ ಕೂಡ ಒಂದೇ ಕೋರಿನ ಕೂಡ ಎಣ್ಣೆಗೆ ಪಾಡೋಡು ಎಣ್ಣೆ ಬೆಚ್ಚೊಪ್ಪೋಡು ಇತ್ತೆ ತುಲೆ ಒಂಜಿ ಸಲ ಏನು ಫ್ರೈ ಮಲ್ದಿನ ಕಬಾಬನು ಗೆತ್ತಿತ್ತೆ ಇತ್ತೆ ರಡ್ನೇ ಸಲತ ಫ್ರೈ ಮಲ್ಪೆರೆಗೆ ಪಾಡೊಂದಿಲ್ಲ ಎಣ್ಣೆಲ್ಲ ಬೆಚ್ಚಾತಂಡು ಬೆಚ್ಚೊಪ್ಪೋಡು ಎಣ್ಣೆ ಇತ್ತೆ ತುಲೆ ರಡ್ನೇ ಸಲ ಪಾಡ್ದಿನ ಕೋರಿಲ್ಲ ನಮ್ಮ 80% ಬೇಯ್ದಡು ಒಂಜಿ ಹಾಫ್ ಬಾಯ್ಲ್ ಅಂತ ಮನ್ಪತ್ತೆ ಆತು ಬೇಯ್ದಡು ಆತು ಬೇಯ್ಯನಗ ನಮ್ಮ ಮುನೆಲ್ಲ ಗೆತ್ತಿಕ ಮುನೆಲ್ಲ ಗೆತ್ತಿಕ ನಮ್ಮ ಇದೊಂದು ಚಪ್ಪೆ ಆವಡು ನಾನೈತೆ ಸುರುಕು ಮಲ್ತಿತ್ತಿನ ಕೋರಿನ ನಮ್ಮ ಕುಡೋರ ಬೇಯ್ಪಾರೆಗುಂಡು ಫ್ರೈ ಮನ್ಪೆರೆಗುಂಡು ಇತ್ತೆ ನಮ್ಮ ಸುರುಕು ಹಾಫ್ ಬಾಯ್ಲ್ ಮಲ್ದಿನ ಕೋರಿ ಉಂಡತೆ ಅವೇನು ಕುಡೋರ ಫ್ರೈ ಮಲ್ಪೋಡು ಇದು ಅವೇ ಬೆಚ್ಚ ಎಣ್ಣೆಗೆ ಈ ಕೋರಿನ ಪಾಡ್ಗ ಅದಾಗ ಕ್ರಿಸ್ಪಿ ಆದ ಜ್ಯೂಸಿ ಆದ ಗ್ರೀನ್ ಚಿಕನ್ ಕಬಾಬ್ ರೆಡಿ ಆಗ್ಬಿಡು ಇತ್ತೆ ತುಲೆ ಆತಂಡು ನಮ್ಮೈತೆ ಒಂದೇನು ಗೆಪ್ಪುಗ ತುಲೆ ಲಾಯ್ಕ್ ಕೋಟಿಂಗ್ ಪೂರ ಲಾಯ್ಕ್ ಕುಲ್ದುಂಡು ಕ್ರಿಸ್ಪಿ ಆದ ಗರಿ ಗರಿ ಆದ ಬೈದುಂಡು ಆಡ್ಬೇಕಾಯ್ತ ಕಲರ್ ತುಲೆ ಕಲರ್ ನಮಕ್ ಪಿದೈಡ್ ಆತದಲ್ಲ ಪಚ್ಚ ಪಚ್ಚ ತೋಜುಜಿ ಗ್ರೀನ್ ತೋಜುಜಿ ಆಂಡ್ ಅವು ಕೋರಿದ ಉಲಯನ್ನು ಈಗಲೇ ಓಪನ್ ಮಾಡಿ ತೋಜವೆ ಅವು ಪಚ್ಚ ಪಚ್ಚ ಒಪ್ಪುಂಡು ಇತ್ತೆ ಹೊರದ ಆತಂಡು ಆಡ್ಬೇಕ ನಮ್ಮ ರಡ್ನೇ ಸಲ ಮಲ್ದಿನ ಕೋರಿ ಉಂಡತೆ ಇದು ಒಂದೇನು ಕುಡಯನು ಕುಡೋರ ಫ್ರೈ ಮಲ್ತೊಂದಿಲ್ಲ ಎಣ್ಣೆ ಬೆಚ್ಚನ ಉಪ್ಪುಡು ಇದು ತುಲೆ ರಡ್ನೇ ಸಲ ತಲ ಲಾಯ್ಕ್ ಕ್ರಿಸ್ಪಿ ಆದ ಬೈದನ್ ತುಲೆ ಅಂದೆ ಒವೇ ಥರ ಎಂಕಲು ಕಲರ್ ಅವಡ ದಾಲ ಪಾರ್ದಜ ಏತ್ ಲಾಯ್ಕ್ ಕ್ರಿಸ್ಪಿ ಆದ ಬೈದು ನಾವೆಲ್ಲ ಗೆಪ್ಪುಗ ಗ್ಯಾಸ್ ಬಂದ್ ಮಲ್ಪುಗ ನಮ್ಮ ಇದು ಗ್ರೀನ್ ಚಿಕನ್ ಕಬಾಬ್ ಅಂಚೆನೆ ಅತ್ತಡ ನಮ್ಮ ಉಂಚಲಲೆ ಪೋಲಿ ಪುದೀನಾ ಚಿಕನ್ ಕಬಾಬ್ ರೆಡಿ ಆತಂಡು ಇದು ಟೇಸ್ಟ್ ಬೇರೆಗೆ ಮುಲ್ಪ ಜನಲ ಒಲ್ಲೇರು ಜನ ಸಾಗರ ಉಂಡು ಮೂಲತೆ ಚೋಕೋ ಆಮ ಟೇಸ್ಟ್ ಚೇಂಜ್ ಆತನ ಪಲ್ಲೆ ಬರ್ತ್ಡೇ ಬಾಯ್ ಉಲ್ಲೆ ಆಯ್ಡ್ ಬಕ್ಕ ನಮ್ಮ ಒಲ್ಲೇರು ವೇದುಲ್ಲೆ ಉಂದೆ ಯಾ ಪಂಡದೆ ಜ್ಯೂಸಿ ಆದ ಬರ್ಪುಣ ಅಂತ ತುಲೆ ಚಿಕನ್ ಏತು ಜ್ಯೂಸಿ ಆದ ಬೆಚ್ಚ ಸಾಫ್ಟ್ ಆದ ಬೈದು ತುಲೆ ಆಯ್ತು ಕಲರ್ ತುಲೆ ನಮಕ್ ಪಿದೈಡ್ ಪಚ್ಚ ತೋಜಿಜಿಡಲ್ಲ ಉಲೈಡ್ ಪಚ್ಚ ಪಚ್ಚ ಉಂಡು ತುಲೆ ಬೊಕ ನಮಕ್ ಅವು ಪುದೀನಾ ಪಾಲಕ್ ಅವು ಮತ್ತು ಜೀವೋಗು ಭಾರಿ ಎಡ್ಡೆ ಅಂಚದು ಪೆಪ್ಪರ್ಲ ಭಾರಿ ಎಡ್ಡೆ ಜೀವೋಗು ಅಂಚದು ಒಂದು ನಿಗಿಲ್ ಮಲ್ಪಲೆ ಇಲ್ಲ ರೆಸಿಪಿ ಇದೆ ಟೇಸ್ಟ್ ತುಲೆ ನೀವೇದು ಒಂದು ಪೀಸ್ ಕಲ್ಲೇನೆ ಬೇಯ್ದಡ ಲೈಕ್ ಕ್ರಿಸ್ಪಿ ಉಂಡ ಎಡುಂಡ ಕ್ಯಾನ್ ಒಂದು ತಿನ್ಪೆ ಎಡುಂಡೆ ಬೇಯ್ದು ನಡ್ಡ ಮಾಸಾಲ ಅಡ್ಡ ಬಿಡ್ತುಂಡು ಬೆಲೆ ಬೆಚ್ಚುಂಡು ಗ್ರೀನ್ ಚಿಕನ್ ಕಬಾಬ್ ಅದಾ ಸೂಪರಾ
ಇತ್ತೆ ಗ್ರೀನ್ ಚಿಕನ್ ಕಬಾಬ್ಲ ರೆಡಿ ಆಂಡು ಟೇಸ್ಟ್ಲ ತೂದಾಂಡು ನಾನೈತೆ ಒರಿದೀನಿ ಖಾಲಿ ನಮ್ಮ ಚೋಕುನ ಕೇಕ್ ಕಟ್ಟಿಂಗ್ ಅಂಚ ದಿವಸ ನಮ್ಮ ಕೇಕ್ ಕಟ್ಟಿಂಗ್ ಮಲ್ಪುಗ ಬಲ್ಲೆ ಪದ್ಯ ಬಲ್ಲೆ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಡಿಯರ್ ಶ್ಲೋಕ್ ಹ್ಯಾಪಿ ಬರ್ಡೇ ಟು ಯು ದೊಡ್ಡಗೋಲು ಉಂದಾಯನ ಚಿಕ್ಕಿ ಆರ್ಡ್ರ್ ಮಲ್ಲಿನ ಕೇಕ್ ಓ ಫ್ಲೇವರ್ ಚೋಕೋ ಕೇಕ್ ಮ್ಯಾಂಗೋ ಫ್ಲೇವರ್ ವೇದು ಕೊಲೆ ಪವನ್ ಅಕ್ಕಗ ಓಕೆ ಇತ್ತೆ ಬರ್ತ್ಡೇ ಲಾಂಡ್ ಆಡ್ಬಕ್ಕ ಚಿಕನ್ದ ಒಂಜಿ ರೆಸಿಪಿ ಲಾಂಡ್ ಈ ಒಂಜಿ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆತಂಡು ಪಂಡದು ಏನೊಂದು ಬೊಕನಿಗಲಿಗೆ ಅವು ಪುದೀನ ಚಿಕನ್ಗೆ ಗರಂ ಮಸಾಲೆದ ಬೋಡ್ಡ ಒಂಜಿ ತುಂಡು ಚಕ್ಕೆಲ 2 ಪೀಸ್ ಲವಂಗಲ ಪಾಡೋಲಿ ಎಂಕ್ ಗರಂ ಮಸಾಲೆ ಇಷ್ಟ ಅಪ್ಪು ಜಂಚದೆ ಅನ್ ಪಾಡ್ದಜಿ ನಿಕ್ಲೆಗ್ ಬೋಡಾಂಡ ಆ ಗರಂ ಮಸಾಲೆದ ಐಟಮ್ಸ್ನ ಈಗ ಪಾಡ್ದು ನಿಗಲು ಗ್ರೀನ್ ಚಿಕನ್ ಅತ್ತಡ ಪುದೀನ ಚಿಕನ್ ಕಬಾಬ್ ಮಲ್ತದ ತಿನ್ಲೆ ಅಂಚನೆ ನಿಕನ ಫ್ಯಾಮಿಲಿದಾಗಲೆಗ್ಲ ಈ ಒಂಜಿ ರೆಸಿಪಿನ ಮಲ್ತದ ಕೊರ್ಲೆ ಅಂತ ಪನ್ನೊಂದು ನಾನು ಒಂಜಾತ್ ಎಡೆಡ್ಡೆ ವೀಡಿಯೋದೊಟ್ಟಿಗೆ ಯಾನಿಕ್ಲನದು ಮಗ ಬರ್ಪೆ ಅದ ಮುಟ್ಟ ಏನ ಚಾನಲ್ ತುಡರ್ದ ಬಲ್ಪನ್ ತಗೊಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲ ಬಾಯ್ ಬಾಯ್